ದಾದಾಯಿ ನಮ್ಮ ಊಟಿ ಹೋದು ರಿಟರ್ನ್ ಬರೋದಿಲ್ಲ ಬಂದಾಗ ಒಂಜಿ ಕಡೆ ಟೀ ಎಸ್ಟೇಟ್ ಅಲ್ಪ ಗಾಡಿ ಉಂಟದು ಫೋಟೋ ತೆಪ್ಪಗ ಅಂತ ಬರಿಟ್ಟು ಚಾತ ಅಂಗಡಿ ಹೋದು ಚಾ ಬರ್ಕ ಅಂದ್ ಹೋತ போது அண்ணே மல்ல நெத்தலக்கா டைலாக் ಹಾಕೊಂದಿಲ್ಲ ತಮಿಳ್ ಅಣ್ಣ ರಂಡು ಟೀ ಪೌಡರ್ ಅಂದ ಮಾರ ಯಾನ್ ತಮಿಳ್ ಬಕ ಏನ ಗೊತ್ತನ ಅಲ್ಪ ರೆಸ್ಪಾನ್ಸ್ ಒನ್ ಪೂಜರ್ ಕನ್ನಡ ಪೂರ ಪಾತೆನ ಯಾನ್ ಬಂಗ ಅವರು ತಮಿಳ್ ಪಾತಿರೋದಿಲ್ಲ ಅಜ್ಜಿ ಕನ್ನಡ ಪಾತಿರೋದು ಅದು ಗೊತ್ತು ಸ್ವಲ್ಪ ಇತ್ತಿನಾರೆ ಆರ್ ಫುಲ್ ತಮಿಳ್ ಪಾತಿರ ಕನ್ನಡ ಬರುತ್ತಾ ಮತ್ತೆ ಯಾಕೆ ತಮಿಳಲ್ಲಿ ಮಾತಾಡ್ತೀಯ ಕನ್ನಡದಲ್ಲಿ ಮಾತಾಡು ನಾವು ಕನ್ನಡದವರೇ ಸ್ವಾಗ್ ಅಜ್ಜಿ ಸ್ವಾಗ್ ಅಲ್ಲಿ ಪಾತಿರಿ ಇರ್ಬೇಕು ನಮ್ಮ ಅಡೆಗೆ ಪಾಪ ಅಜ್ಜಿ ಅತ್ತ ಅಜ್ಜಿನ ಚೂರು ಪಾತ್ರೆ ಎಂಬೇನ ಗೊತ್ತನದು ಒಂಚೂರು ಪಾತ್ರೆ ಜಾಸ್ತಿ ಪಾತ್ರೆ ಶುರುವಂತೆ ಅಜ್ಜಿ ಪಾತ್ರೆ ಲಾಸ್ಟ್ಗೆ ನಮ್ಮ ಸುರುಕೆ ಕೇಂಡ ಅಜ್ಜಿ ಚಾತಲ ಪರ್ಪರ ಬುರ್ಚಿ ಬಂದಿರ್ ಲಾಸ್ಟ್ಗೆ ಪಾತ್ರೆ ತನಕ ನಂಗೊಂದು ಟೀ ತಕೊಡ್ಲಿಲ್ಲಲ್ಲ ನೀನು ಅಲ್ಲ ನಾನು ಕೇಳಿದೆ ಬೇಕಾದ ಬೇಡ ಹೇಳಿ ಆದ್ರೆ ನೀನ್ ತಕ್ಕೊಡ್ಬೇಕು ಅಂತ ಭಯಂಕರ ಕೂಡ ಕೆಲವೊಂದು ಕ್ವಶನ್ ಮತ್ತೆ ಕೇಂಡು ಮಾರೆ ಹೆಂಗ ಆ ಕ್ವಶನ್ ಕೇಂಡು ಒಂಜೆಟ್ಲ ಆನ್ಸರ್ ಗೊತ್ತ ಜಾನ್ ಮಾಡ ಗೊತ್ತಿಲ್ಲ ಆ ಕ್ವಶನ್ ಪೂರ ದಾದನ ಕೇಂಡ್ ಎಂಚ ಗೊತ್ತಿಲ್ಲ ಅತ್ತೆ ಹೆಂಗ್ ಮರತ್ತಿನ ಪೂರ ಒಂಜಿ ಅರಮನೆದ ಒಂಜಿ ಕ್ವಶನ್ ಕೇಂಡ್ ಒಂಜಿ ರಥ ದೇವಲೋಕದ ರಥ ಬೈದನಿಗೆ ಭೂಲೋಕಗ್ ಆ ರಥ ಓಲುಂಡು ಒಂದ್ಕೇಂದಿ ಗೊತ್ತಾಂಡ ಹೆಂಗ್ ಗೊತ್ತು ಜಿ ಅರಮನೆ ಉಂಡಿಗೆ ಮರವು ಮೈಸೂರು ಅರಮನೆಯಲ್ಲಿ ಇದೆ ಅಲ್ಲಿ ನೋಡು ಅಲ್ಲಿ ಇದೆ ಅಪಾಗದ ಒಂಜಿ ಕೆಲವೊಂದು ಸ್ಟೋರಿ ಮಸ್ತ್ ವಿಷಯ ಗೊತ್ತುಂಡು ಮಾರೆ ಅಜ್ಜಿ ಪಂಡ ಏನೋ ಗೊತ್ತುಂಡ ಮಸ್ತ್ ತೆರಿ ನಕ್ಲಕ್ಲ ಮುಲ್ತುರ್ದು ಅಡಮಟ ಬೋತನಿಗೆ ಅಜ್ಜಿ ಏತು ಶಾರ್ಬ್ ಬೊಕ ಅವಳ ಅಂಗಡಿದಾಯ ಪನ್ಪುನು ಅವರು ಬಂದು ಇಲ್ಲಿ ಕೂತ್ರೆ ನನಗೆ ಖುಷಿ ಆಗ್ತದೆ, ಅದಕ್ಕೆ ನಾನು ಅವರನ್ನ ಕರೆಸಿ ಫ್ರೀ ಆಗಿ ಟೀ ಕೊಡುದಿಗೆ ಆಗ ಪಾತೆರ್ರೆ ಗೊತ್ತಾಡ ಡಿಬೇಟ್ ಪನ್ಪುನ ಹಾಕ್ಲು ಒಂದೊಂದು ವಿಷಯ ತಂದು ಅಂಚ ಎಡ್ಡೆ ತೆರಿನ ಇಲ್ಲಿ ಅಜಯನ ಮನೆಗೆ ಹೋಗುದು ಈ ದಾರಿ ಆ ಕಡೆ ಬಲ್ಗಡೆ ಹೋದ್ರೆ ಅದ್ರ ಬಡ್ಡಿ ಮಾಡಲಿಲ್ಲ ಕನ್ನಡದ ತುಳು ಶಿವಮೊಗ್ಗದ ಮರ್ಮೆಯ ಕನ್ನಡನೇ ಬಾತವರು ತವರ ಮನೆ ಅಂದು ಕರೆಕ್ಟ್ ಅದು ಸರಿ ತವರ ಮನೆ ಅಂತದ ಮಾಮಿ ಮನೆ ನನ್ನನ್ನು ಬಿಡಿ ಬಿಡಬಾರ್ದು ಆಗ ಬಿಟ್ರೆ ಹೋಯ್ತು, ಈಗ ಎದ್ರೆ ಅಲಕ್ಕ ಹೋಯ್ತು ಮಿಕ್ಸರ್ ಬೀಡಿ ಕೇಳುತ್ತೆ, ಅದು ಬೀಡಿ ಕೇಳ್ತದೆ ಕೆಳಗೆ ಬಿದ್ದಾಗ ಬಗ್ಗಬಾರ್ದು, ಸರಿ ಬೀಳಿಸುತ್ತೆ, ನಾವು ಎಕ್ಕಿ ಕೊಡ್ಬಾರ್ದು, ಅದ್ರನ್ನೇ ಎಕ್ಲಿಕ್ಕೆ ಹೇಳ್ಬೇಕು ಅದು ಆಗ ಬಿಡಬಾರ್ದು, ಹೋಯ್ತು ಎದರಿದ್ರೆ ಹೋಯ್ತು. ಎಲ್ಲೆಲ್ಲಿ ಕರ್ಕೊಂಡು ಹೋಗ್ತಾರೆ ಗಂಡ ಕತ್ತಲೆ, ಈಗ ಇದ್ರೆ ಅಲಕ್ಕ ಮಿಕ್ಸರ್ ಮೂಗಿಗೆ ಹೋದದ್ದು. ಎಂತಾಯ್ತು ಅದು ಮಿಕ್ಸರ್ ಮೂಗಿಗೆ ಹೋದದ್ದು. ನೀನ್ ಇನ್ನು ಬಾಯಲ್ಲಿ ತಿನ್ನಾಯ್ತಾ? ಅರ್ಣ ಸೂಪರ್ ಆಪಡದ ಜಯಪ್ರಕಾಶ್ ಅವೇ ಕೊಡದೇನ ಸಾಧ್ಯ ಏಡೂರಿಗೆ ಫಾಲ್ಸ್ಗೆ போய் ಕೈತಲ್ ಜೂರಟ್ಟೆ ಪುನಃ ಅಲ್ಪ ಫಾಲ್ಸ್ ಉಂಟು ಮಾರೆ போய் ಕೋಡ ಅವಲೇ ನಮ್ಮ ಅವಲೇ ചെയ്തോലിയ ಅಂದು ಮಾರೆ ಲೆಸನ್ ಪೋಪೆ ಯಾನಿತ್ತ ಲೆಸನ್ ಪೋಪೆ ഞാൻ പസം പോപ്പെ ಅವಲೇ ചെയ്തിന 6 - 5 5 - 2 ಅಂದು ಮಾರ 5 - 2 = 1 ಅಲ್ಪ ಹಿಂದಿ ತಂದ ಓಡದಲಕ್ಕೆ ಇಲ್ಲಿ ಬೋಟ್ ಲೆಕ್ಕಿರ್ತದ ಅಂದು ಮಾರೆ ಈ ಜನಕ್ಕೆ ಸ್ವಯ ಇಜ್ಜಿ ಶೋಭಿ ಏಕಡ್ಕೇನು ನಮ್ಮ ಇಂಚ ಬತ್ತೀನಿ ರಾಜು ಗ್ಯಾರಂಟಿ ചെയ്തു ಓಡಾಡು ಆ ತೆಪ್ಪ ನಿಂಚ ಮಲ್ತದ ಉಲ್ಟ ಮಲ್ತದ ಕೋಡೆ ಪೋಯಿನ ಸಾದಿ ಒಂದುವೆ ಏತು ಶೋಕದ ಸಾದಿ ತೊಲೆ ಒಂದು ಆಕ್ಚುಲಿ ಒಂಜಿ ರಿಮೋಟ್ ವಿಲೇಜ್ ಮೂಲೆ ಈತು ಶೋಕದ ರೋಡ್ ಮಲ್ದೇರ್ ನಮ್ಮ ಕುಡ್ಲಾಡು ಅವಲ ಆ ಕಂಕನಾಡಿ ಪಂಪಲ್ ಪ್ಲೇಸ್ ನಮ್ಮ ಸಿಟಿದ ಹೆಬ್ಬಾಗಿಲು ಬಂದಲ್ಲಿ ಐನಿಕೆ ಏನ್ ನಕ್ಲಿದ್ದೀರ್ ದಾದಾವತ್ತು ರೋಡ್ ತೊಲೆ ಏರ್ ಮುಲ್ತ MLA ಒಂಜಿ ಲೆತ ಮರ್ಕನ ಲೆತ ಬತ್ತದವರ ನಮ್ಮ ಒಂಚೂರು ಸನ್ಮಾನ ಮಂತ್ರ ಇಡ್ಡೆ ಅರೆ ಅಲ್ಪ ರೂಮ್ ಪುರ ಮಲ್ತು ಕೊರಕ
ಅಶೋಕ ಲಾಡ್ಜ್ ಶೋಭಿ ನಮ್ಮ ಒಂಜಿ ಕೋಡೆ ಸ್ಟೇ ಮಂತದ ಅಶೋಕ್ ಲಾಡ್ಜ್ ಎಂಚೆತ್ತುಂಡು ಎಡೈತು ಜಾ ಫಸ್ಟ್ ಆಫ್ ಆಲ್ ಪನೋಡು ನಾಡ ಒಂಜರ ಸಾರ ದಿತ್ತೊಂದಿ 5 ಜನಕ್ಕೆ ಒರೆಗ 300 ಲಕ ಬೋರ್ ಆವಲಿ 300 ಐನ ಬೆಡ್ 24 hours ಬೆಚ್ಚನೀರು ಅವು ಅವು ಬೋಡು ಐದು ಪಕ್ಕ ಟಿವಿ ಒಪ್ಪದ್ರಿ ನಮ್ಮ ಆತ್ ಮರ್ಲು ಗಟ್ಟಿಯ ಬೊಬ್ಬೆ ಪಾಡ್ದ ಪಾಪ ఆయన 2 ಗಂಟೆ ಬರ್ತದ ಲಕ್ಕಾದ ಅಲ್ಪ ಅವ್ರಿಗೆ ರಿಸೆಪ್ಷನಿಸ್ಟ್ ಇತ್ತೆ ಹುಡುಗಿ ఆయన ಲಕ್ಕಾದ ಅಣ್ಣೆ ನಮ್ಮ GPS ಅಣ್ಣೆ ಹೋದು ಇತ್ತ ಬೆಡ್ ಬೋಡು ಗೋಡೆ ಇತ್ತನೆ ಬೋಡು ಅಣ್ಣೆ ಆಂಡಲ ಪಾಪ ಲಕ್ಕೊಂಡ್ ಬರ್ತದ ಪೂರ ವ್ಯವಸ್ಥೆ ಮಲ್ತು ಗುರಿ 2 ಗಂಟೆಗಿಲ್ಲ ಬಟ್ ಸೂಪರ್ ಲಾಡ್ಜ್ ತೀರ್ಥಹಳ್ಳಿಗೆ ಬರ್ಪನಕಲು ತೀರ್ಥಹಳ್ಳಿಗೆ ಬರ್ಪನಕಲು ಅಲ್ಲ ಕನಕ್ತುಲೆ ನಿಂಚಿನೆ ಇಡೀ ಕಾಡನೆ ಕಟ್ತದೆ ರಾಮನಾರ ಓಕೆ ತೀರ್ಥಹಳ್ಳಿ ಬರ್ಪನಕಲು ಆಯ್ತಾ ಅಶೋಕ ಲಾಡ್ಜ್ ದ ಲೊಕೇಶನ್ ಆಮ್ ಪಾಡ್ವೆ ಲೋ ಬಜೆಟ್ ರೂಮ್ ಬೋರ್ಡ್ ಅಂಡ್ ಅಲ್ಪ ಸ್ಟೇ ಅವಲಿ ಬಾರಿ ಶೋಕ್ ಉಂಡು ಕೈತಲ್ಡೆ ಹೋಟೆಲ್ಸ್ ಉಂಡು ಪೂರಲ್ ಉಂಡು ತೀರ್ಥಡೆ ವೈನ್ ಶಾಪ್ ಉಂಡು ಪೂರಲ್ ಉಂಡು ನಮ್ಮ ಲಕ ವಿತೌಟ್ ಪ್ಲಾನಿಂಗ್ ಎರಡಲ್ಲ ಬತ್ತಾರುಂಡ ಮಾತ್ರ ಉಂಡತ ಅವು ಪಂತಿನ ನಿಕ್ಲೆಗ ಲಾಡ್ಜ್ ಏತ್ಲ ಮರ್ಲು ಗಟ್ಲೆ ದಾಲ ಮಲ್ಪ್ಲೆ ಏರ್ಲಕ್ಕೇರು ನಕ್ಲಿಜ್ಜರ್ ಅಲ್ಪ ಅಲ್ತ ಎಂಜಾಯ್ ಸ್ಟಾಫ್ ಅಡ್ಡೆತ್ತರು ನಮಕ್ ಉಲಯಪನಗ ದನಿ ಇತ್ತೇರು ದನಿಯಾ ಅಂದ್ರೆ ಎಂಕ್ಲೆಗ್ ಎಕ್ಸಾಕ್ಟ್ ಅದು ಗೊತ್ತಿಜಿ ಬಟ್ ಆರು ಪೊಲಿ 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 ತುಂಟು ಮಾತಾಡ್ದಲ್ಲೇ ಊರ್ದಕ್ಲ ಅಡ್ಡ ಲಾಡ್ಜ್ ಎಂಕ್ಲೆ ಒಂಜಿ ಬಾರಿ ಮರ್ಯಾದೆ ಉಂಡು ಓಲ್ ಬಾಂಡಲ ಊರ್ದಕ್ಲ ಕೇಂಡ ಖುಷಿ ಆಪುಂಡು ಎಸ್ ತೀರ್ಥಹಳ್ಳಿಡ್ ತುಳು ಕೇಂದ್ನಾಗ ಏರೆ ಖುಷಿ ಆಪುಜಿ ಖುಷಿ ಯಾರಿಗೆ ಬೇಡ ಎಲ್ಲರಿಗೂ ಬೇಕು ಯಾವ ಖುಷಿ ಅಂತ ಮಾತ್ರ ಯಾರಿಗೂ ಎಂಚಿ ರೋಡಿ ಅಶ್ಶಾ ಎಕ್ಸಲೇಟರ್ ಕಾರ್ ದೆಪ್ಪರ್ನೆ ಮರಸ ಕೋಡೆ ಆಯ್ತಾ ಪಡಿಕೆ ಬರಂದ ಉಂಟಲ್ಲ ಬಂದಾಗ ಕಾರ್ ದೆಪ್ಪರ್ನೆ ಮರಸ ಇವುದೇ ಈ ರಾತ್ರಿ ಅವು ನಿಂದ ವಿಡಿಯೋ ಉಂಡತ ಆಫ್ ಮಲ್ತೀನಿ ಆನ್ ಮಲ್ತೀನಿ ಅವಲ್ಲ ಪಾಡುವ ಗೈಸ್ ರಾತ್ರಿ ಈ ರೋಡ್ ಪೋನಾಗ ಹೆಡ್ಲೈಟ್ ಆಫ್ ಮಲ್ತದ್ದು ಪೋತಿನ ಕೆಲವೊಂದು ವಿಡಿಯೋ ಉಂಟು ಮರ್ಲು ಮಾರಾಶಿ ಗ್ಯಾರಂಟಿ ಕೂಡ ಬಜಿ ಟೆನ್ಷನ್ ಮಲ್ಪೊಚ್ಚಿ ಎಸ್ ಮಾಸ್ತಿ ಕಟ್ಟೆ 20 ಕಿಲೋಮೀಟರ್ ಅದು ದೂರ ಬರೋಣ ನಮಕ್ ಐದು ದುಂಬೆ ಫಾಲ್ಸ್ ಉಂಡು ಅಂತ ಪಂತರು ನಮ್ಮ GPS ಮಾರುತಿ ಇವರ ಸತತ 12ನೇ ವರ್ಷದ ಕಲಾ ಕಾಣಿಕೆ ಕುದರ್ಡೆ ತುಲ ಮ್ಯಾಪ್ ಅಂದುಂಡು MA ಸ್ಟಾರ್ಟಿಂಗ್ ಎಂ ಮಾರುತಿ ಉಂಡತ MARUTHI ಉಂಡತ ಐನೊಂಜಿ ಡಿಕೋಡ್ ಮಲ್ಪುಗ ಎಂ ಪಂಡ ಮ್ಯಾಪ್ ಎ ಪಂಡ ಅರೇಂಜ್ಮೆಂಟ್ಸ್ ಆರ್ ಪಂಡ ವಾಟ್ ಆರ್ ಆರ್ ಪಂಡ ಆರ್ ಕೋಡೆ ಒಂದೇ ಪ್ಲೇಸ್ ಬರ್ತದ ರಿಸರ್ಚ್ ಸೂಪರ್ ಯು ಕೋಡೆ ಒಂದೇ ಪ್ಲೇಸ್ ಬರ್ತದ ಅಂಡರ್ಗ್ರೌಂಡ್ ಅಂಡರ್ಟೇಕರ್ ಯು ಐಕೊಂಜಿ ಎಡ್ಡ ಯುನಿಕ್ yes correct ಟಿ ಟಿಕಾ ಕಾಂಚ ಟ್ರಸ್ಟ್ ಕರೆಕ್ಟ್ ಟ್ರಸ್ಟ್ H triple H humanity yes super humanity I and fullu information information the map super arrangements bokka research bokka unique trust humanity information ಪೂರಲ ಮಾರ್ತಿನ ಪುದಡಿ ಎಂಚೆಂಚಿನ ಉಂಡು ಬಂದು ಎಂಗ್ಲಿಗೆ ಇದೆಯೇ ಗೊತ್ತಾಯ್ತು ನಿನ್ನ ಅಂದು ಸ್ಟೇಟಸ್ ಅವೇ ಪಾಡಿ ಸ್ಟೇಟಸ್ ವಾಟ್ಸ್ಆಪ್ ಡಿಪಿ ಉಂಡಲ್ಲ ಅವೇನೆ ಪಾಡು ಪೂರ ಅಂದು ಮಂತದು ಡಿಕೋಡ್ ಆಕ್ಚುಲಿ ಕತ್ನಲಗಿ ಈ ಜಾಗಕ್ಕೆ ಬರ್ತದೆ ನಮ್ಮ ಓ ಅಲ್ಪ ಕಲ್ಲು ತೋಜನತೆ ಅಡೆಗೆ ಪೋಯಿ ಇಂದು ಪ್ಲಾನ್ ಪಾಡ್ದಿತ್ತ ಪೋರೆ ಸಾಧಿಂಚನ್ನೆಕ್ ಅದೇ ಈ ಪ್ಲೇಸ್ ಇತ್ತು ಮಾರೆ ಆನಲ್ಲ ಮಲ್ಲಿಜ್ನ ಮಾಡಿ ಬಟ್ ಮುಲ್ಪ ಸೇಫ್ ಅತ್ತು ಮುಲ್ಪ ತೋಜುಂಡ ಅತ ಸೈಡ್ ಡಿ ಗುಂಡು ಒಕ್ಕ ಪ್ರೈವೇಟ್ ಅತ್ತ ಮುಲ್ಪ ಒಂದು ಪಾಡ್ದಿರ ಅತ ಗೇಟ್ ಪಾಡ್ದೆ ಪೋರೆ ಸಾಧಿಂಚ ತೂಪಲೆ ಅಲ್ಪ ಸೈಡ್ ಡಿ ಗುಂಡಿ ಮಲ್ದೇರ ಅಂಚೆ ಪೋರೆ ಬಲ್ಲಿ ಬಂದ ಅಂಚ ಬೋರ್ಡುಂದೆ ಗಾಡಿ ಕೊನೆರ ಬಲ್ಲಿ ಮಲ್ಲಜಿ ಬಟ್ ನಮ್ಮ ಪೋತಿನ ಪ್ಲೇಸ್ ಸೂಪರ್ ಮಸ್ತ್ ಲಾಯ್ಕಿತ್ತು ಕೊಡದ ಪ್ಲೇಸ್ ಮಾತ್ರ ಅಡ್ಡಿಪೊಳಿ ಮೇಕೇರಿ ಆಕ್ಚುಲಿ ಈ ಪ್ಲೇಸ್ ತಪ್ಪುದರ ಬರ್ತದೆ ಅಲ್ಪ ನಮ್ಮ ಖುಷಿಯಾಗಿ ಬಣ್ಣ ನಮ್ಮನ ಅಗ್ನಿಪುತ್ರೆ ರಪಕ್ಕ ತೂಪಾಡ್ದೇರು ಅಂದ ಮಾರ ಅವೊಂಜಿ ಬಾರಿ ಖುಷಿ ಆಗ್ತದೆ ಬಂದು ನೀರ್ ನಿಕ್ಲೆಗ ಪರಡೊಂದು ಕಮೆಂಟ್ ಬಂತು ಅಂಚನೆ ಲೈಕ್
ಸಬ್ಸ್ಕ್ರೈಬ್ ಮಲ್ಪಲೆ ಸಪರಕಾಯಿ ಪನ್ಪ್ಲಿ ಸಪರಕರಾಯಿಸ್ ಅಂಚನೆ ಬರೀಟ್ ಒಂಚೂರು ಶೇರ್ ಲ ಮಾಡ್ಲೆ ನಮ್ಮ ಹಿಡ್ದುಲ್ಲ ಅಗ್ನಿಪುತ್ರ ರಾಜು ವಾಯುಪುತ್ರ ಮಾರುತಿ ಜಲಗಾರೆ ಅಜಯ್ ಯಾನ್ ಚಂದ್ರಪುತ್ರ ಪೂರ ದೇವರನ್ನೇ ಜೋಕುಲು ಮಾರ ಜಲಗಾರನಾದವು ಜಲಗಾರ ಮತ್ತು ನಾನು ಸ್ಟೋರಿ ಮಾಡ್ತೀನಿ ನೆನಪುಂಡ ಹೆಜ್ಜಿ ಗ್ರೂಪ್ ಉಡೆ ನಿನ್ನ ಚೂತ್ ಪರಿ ಆಯ್ಬಕ್ಕ ಜಲ್ಪರಿ ಜಲ್ಪರಿ ಜಲ್ಪರ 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 ಹತ್ತು ಬಕ್ಕ ಚೇಂಜ್ ಮಾಡ್ತಾನೆ ಜಲಗಾರ ಅಂತ ಮಾಡ್ತೇವೆ ಅವು ಹೆಚ್ಚು ಸ್ಟೋರಿ ಮಾರ